ಹಾಯ್ ಮಾತ್ರೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರು ಯಾನೆಂತ ಸೌಖ್ಯವಲ್ಲ ವ್ಲಾಗ್ ಪಾಡ್ಕೊಂಡು ಸುಮಾರು ದಿನ ಆಂಡು ಪಂಡ ಒಂದು ತಿಂಗಳು ಬರ್ತಡು ಹಿಂಗೆ ಎಕ್ಸಾಮ್ಸ್ ಮಾತಿತ್ತು ಸೊ ಹಿಂಗೆ ವ್ಲಾಗ್ ಪೂರ ಪಾಡ್ರೆ ಅವನ್ ಇಜ್ಜಾಂಡು ಸೊ ನಾನು ಬಗ್ಗೆ ಕಂಟಿನ್ಯೂಸ್ ಪಾಡ್ಬೆ ಆಯ್ತು ಕೊರಿತೊಂದುಲ್ಲೆ ಗೊತ್ತಾನೆ ಬಿದ್ದಾರ್ದೆ ಬಂದು ಮತ್ತೆ ಮಾರನೇ ಮೀ ಮಾತೆರ್ಲ ದೇವಸ್ಥಾನ ಪೋಯರ ಯಾನೆಂತ ದೇವಸ್ಥಾನ ಮತ್ತೆ ಪೋಂದಿಲ್ಲೆ ಕುದ್ರೋಲಿ ಮತ್ತೆ ಕಟೀಲಿಗೆ ಪೋಂದಿಲ್ಲೆ ಬೊಕ್ಕದಾದ ವಿಶೇಷ ಪಂಡ ಇಂಕಲ್ನ ಫ್ಯಾಮಿಲಿಗೆ ಒಂದು ನ್ಯೂ ಮೆಂಬರ್ ಬೈತಂಡು ಅವು ದಾಲೆಜ್ಜಿ ಅವು ಗಾಡಿ ಹೊಸತ್ತು ಗಾಡಿ ತಂದ ಇಂಕಲ್ನ ಗಾಡಿ ಇದು ಶೋರೂಮ್ ಹಿಡ್ದಿದ್ದಿನ ಪಿಕ್ ವ್ಲಾಗ್ ಪೂರ ಮಲ್ಪೆರೆ ಪೋತಿಜಿ ಎಂಕಾತ ಟೈಮ್ಲ ಇಜ್ಜಾಂಡ ಅಲ್ಪ ಸೊ ಅರ್ಜೆಂಟ್ ಮಾತಾಯಿನಿ ಸೊ ಪಿಕ್ ಮಾತ್ರ ದಿದ್ದೀನಿ ಅಂಚ ಮ್ಯಾಟ್ರಿಕ್ಸ್ ತಕಲ್ನ ಡಿಯೋ ಅವು ಎಂಕಲ ನನ್ನ ಯೂಸ್ ಹಾಕೊಂಡು ಬಿತ್ತು ಸದ್ಯಕ್ಕೆ ಬಿಟ್ಟು ಜಸ್ಟ್ ಕಲ್ತೊಂದಿಲ್ಲ ಅತ್ತೆ ಎಂಕಲ ಯೂಸ್ ಹಾಕೊಂಡು ಸೊ ಇದೊಂದು ಪೂರ ಇಲ್ಲಾಗ ಬೈಕ್ ತಕನೇದ ಇಲ್ಲಿ ತೋಜಾಗ ಐರೋಕಿತೆಗಳು ಟೆಂಪಲ್ಗೆ ಹೋಗೋದಿಲ್ಲ ಅವು ಪೂಜೆ ಮಾಡ್ತಾರೆ ಸರಿ ಜನ ಇದ್ದಾಡುವೆ ಬಾಯ್ ಜಸ್ಟ್ ರಿಜಿಸ್ಟರ್ ಆಯ್ನಾತ್ರಿ ಗಾಡಿದ ಓನರ್ ಮೂಲಲ್ಲಿ ಆರ್ವಲ್ತಿರಮ್ಮ ಕೊರೆತೊಂದಿಲ್ಲೆ ಪೋಪಿನ ಕಂಪನಿಗೆ ಬಿದ್ದಾಡುವ ಬಾಯ್ പോകുന്നില്ല ഉപ്പ പൂക്കണിയുടെ പോയത് ದೇವಸ್ಥಾನ ರೀಚ್ ಆಗ ಅಮ್ಮಗೆ ಬರೆಯರ ಅಪ್ಜಿ ಅಂಜೆಂಕುಲು 2 ಜನ ಬರ್ತಾ ನನ್ನ ಗಾಡಿದೊಂದು ಪೂಜೆ ಉಂಟು ಬಟ್ರು ನನ್ನ ಬರೋಡಾಗಿ ಮಲ್ಪಂದೆ ಸುಮಾರು ದಿನ ಆಗಿತ್ತು ಸೊ ಎಕ್ಸಾಮ್ಸ್ ಮಾತ ಇತ್ತು ಇದೆಲ್ಲ ಫ್ರೀಲ ಇಜ್ಜಾಂಡ್ ಅಂಚ ವ್ಲಾಗ್ ಮಲ್ತೊಂದಿಲ್ಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ವ್ಲಾಗ್ ಮಲ್ತೊಂದು ಇಜ್ಜಾಂಡ್ ಪಂಡ ಅನ್ಸಬ್ಸ್ಕ್ರೈಬರ್ ಎಲ್ಲ ಮಲ್ತಿದ್ದಾರತ್ತ ಮಾತೆರ್ಲ ಏನಾನೆ ತೂ ಒಂದುಲ್ಲೇರು ಒಂದು ಪಾತೆರೊಂದಿಲ್ಲ ಲೋಡ್ತಿ ಎಕರ್ದಿಂಚಿಂದು ಸೊ ಕೈ ತಲುಪಾರೆ ಪೋಡಿ ಜಾಪು ಜೋರುಂಡ ಅಂದವು ಅಲ್ಲ
ಸರಿಯಾ ಪೂಜೆ ಮಾತಾಡು ನಾನು ಉಲೈ ಪೋಪಾಯ ಕಡೆ ಉಲೈ ಪೋದು ಬರ್ತಾ ಇಲ್ಲಿ ತೀರ ಪೋದು ಉಲೈ ಒಂದು ಲೈಟ್ ಪೂರ ಪಾಡ್ದೇರು ಶೋಕ್ ತೋಜಿ ಪೂಜೆ ಮಾತಾಂಡು ಕೈ ಮುಗಿ ಪೂರ ಬತ್ತ ನೆನಪಿತಾಡು ವ್ಲಾಗ್ ನೆನ್ ಮಲ್ತೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮಲ್ಪೊಡ್ಚಿ ನನ್ನ ನೆಕ್ಸ್ಟ್ ದ ವ್ಲಾಗ್ ತಿಕ್ಕುವೆ ಬಾಯ್ ಟೇಕ್ ಕೇರ್.